Hi friends, good morning. Welcome back to my channel. Navilu tole nalipune. Etu shoku tuyere. Enna magana avasthe tole nela vechere kontuna baldirlu neeridlu ayana ela vechere bidarde. Vachu endudu vachina style tole. Itte jokle maata interest oppunu mallanaga interest oppuji bele manpere. ಮಾತ ನೀರು ನೆಲಟ್ಟನೆ ಉಂಡು. paint man peni an bukku koriye paint man tu da kai nan javasthe tule jokul ancenete upadrane man pore meen vattana mastala yettana meenu etti bangare ni kaduve sari gotti jibudare bondas enkulu etti detta 1 kg etti kode kammi ittunna tanante ee tanda waste ಎಟ್ಟಿ ಆಪನೆ ಈ ತೊಂಜಿ ಕೆಜಿ ಇತ್ತೆ ರೆಸಿಪಿ ತಯಾರು ಮಾಡ್ತಂಗಲ್ಲ ಮುಂಚೆ ಕೊತ್ತಂಬರಿ 2 ಟೇಬಲ್ ಸ್ಪೂನ್ ಬೊಕ್ಕ ಚೂರು ಜೀರಿಗೆ ಮಂಜಲ್ ಎಣ್ಣೆ ಮಾಡೋದು ಎಣ್ಣೆ ಮಾಡಿದ್ದೆ ಮುಂಚಿಗೆ ಹರಿ ಪುಡಿ ಹುಡುಗಿಯರೆ ಒಂಜಿ ತುಂಡು ಶುಂಠಿ ಎಡ್ಡೆ ಮೆಣಸಿನ ನಾಲು ದಾಸೇನಿ ಪುಳಿ ಒಂಜಿ ತುಂಡು ಇತ್ತೆ ಫ್ರೈ ಮನ್ಪೆರೆ ನೀರುಳ್ಳಿ ಒಂಜಿ ಕಂಡೆ ಬೊಕ್ಕ ಬೆಳ್ಳುಳ್ಳಿ ಅದಕ್ಕೆ ತಾರಾಯಿ ಐದು ಬೊಕ್ಕ ಜೀರಿಗೆ ಆಡ್ದು ಫ್ರೈ ಮಾಡ್ತಂದಲೆ ಬೊಕ್ಕ ಬೇಸು ಒಂದು ಬೊಕ್ಕ ಎಣ್ಣೆಡು ಫ್ರೈ ಮಾಡ್ತಾರೆ ಇತ್ತೆ ನಾನು ಗ್ರೈಂಡ್ ಮಾಡಿ ಬರ್ತೆ ಇತ್ತು ಪೊಡಿಯಾನು ಫಸ್ಟ್ ನೀರು ಬಾಡ್ಲಿ ಇತ್ತೆ ಕಡೆ ಫ್ರೈ ಮಾಡ್ತಿತ್ತು ನಾ ನೀರುಳ್ಳಿ ಬೆಳ್ಳುಳ್ಳಿ ತಾರಾಯಿ ಜೀರಿಗೆ ಕಡೆಯೋಡು ಚೂರು ನೀರು ಪಾಡ್ನಿ ಅನ್ನು ಸುಕ್ಕ ಲೆಕ್ಕ ಮನ್ಪೆರೆ ಪೋಯಿನಿ ಕಡೆದಾಂಡು ಈತ ಕಡೆಂಡ ಯಾವು ಇಂಜಿ ಸಣ್ಣ ರಿಚ್ಚಿ ಇಂಜಿ ಬಿಸಾಲ ದೀತೆ ಎಕ್ಕ ಚೂರು ಎಣ್ಣೆ ನೀರುಳ್ಳಿ ಎಡ್ಡೆ ಫ್ರೈ ಮನ್ಪೋಡು ಇದು ಕಾಯಿ ಮುಂಚಿಲ್ಲ ನೀರುಳ್ಳಿನ ಫ್ರೈ ಮಾಡ್ತದಲ್ಲ ಎಟ್ಟಿ ಸುಕ್ಕ ಎಡ್ಡೆ ಟೇಸ್ಟ್ ಏಪಲ ಸಾರು ಮತ್ತು ಏತು ಮನ್ಪುನೆ ಅಂಚೆನಿ ಒಂಜಿ ಸುಕ್ಕ ಮನ್ಪುಗ ಅಂದು ಸುಕ್ಕ ಅಂಡ ಫುಲ್ಲು ಡ್ರೈ ಮಂತಿಜಿ ಮತ್ತು ಗಸಿ ಗಸಿ ಮಂತೆ ಐತೆ ಟೊಮೆಟೊ ಶುಂಠಿ ಬೊಕ್ಕ ಬೇಸೊಪ್ಪು ಪಾರ್ದು ಫ್ರೈ ಮಂತ ಒಂದಿಲ್ಲ ಈ ರೆಸಿಪಿ ಇಷ್ಟ ಒಂಜಿ ಲೈಕ್ ಮನ್ಪೊಲೆ ಇದು ಎಟ್ಟಿ ಸೋಕು ದಿಕ್ಕದು ಪಾಡ್ದೆ ಇತ್ತೆ ಎಟ್ಟಿ ಚೂರು ಮಂಜಲ್ಲ ಪಾಡ್ದೆ ಎಟ್ಟಿ ಪಾಡೊಂದಿಲ್ಲ ಎಟ್ಟಿ ಇತ್ತೆ ಪಾಡ್ದು ಒಂಜಿ ಎಡ್ಡೆ ಮಿಕ್ಸ್ ಮಂತದು ಬೇಯರೆ ದಿಯೋಡು ಎಟ್ಟಿನ ನೀರು ಬಿಡ್ಪುನು ಅಂಚ ನೀರು ಪಾಡೋಡು ಇಜ್ಜಿ ಎಟ್ಟಿದ ಕಚ್ಚಿಪ್ಪು ಸಾರು ಮಾತ ಮನ್ಪೊಲಿ ಬೊಕ್ಕ ಸುಕ್ಕಗ್
ನೀರು ಮನ್ಪೊ ಪಾಡೋಡೊಂದು ಹೆಚ್ಚಿ ಇತ್ತೆ ಉಪ್ಪು ಪಾಡ್ದು ಎಡ್ಡೆ ಮಿಕ್ಸ್ ಅಂತ ಕೊದಿಯದಿಂದ ಎಡ್ಡೆ ನೀರು ಬಿಟ್ಪುನೆ ಎಟ್ಟಿ ಇತ್ತೆ ಎಟ್ಟಿ ನೀರು ಬಿಡ್ಡು ತುಲೇತ್ ನೀರಾಂಡ್ ಎಟ್ಟಿ ಎಡ್ಡೆ ಬೇಯ್ತದಾಯ್ಕ ಅರೆಪು ಪಾಡ್ನಾಂಡು ಇತ್ತೆ ಅರೆಪು ಪಾಡ್ಯೆ ಸೋಕು ಮಿಕ್ಸ್ ಮನ್ಪೊಡು ಎಡ್ಡೆ ಅರೆಪು ಕೊದಿತದಾಯ್ಕ ಎಟ್ಟಿ ಗಸಿಂದ್ರ ಪನೊಲಿ ಸುಕ್ಕ ಅಂದ್ರ ಪನೊಲಿ ಇಂಕುಲೊಂತೆ ಗಸಿ ಗಸಿ ಲೆಕ್ಕ ಮಂತದೆ ಪಂಡ ಮನಸ್ಸು ಗೆಡ್ಡೆ ಆಪುಂಡು ಇತ್ತೆ ಎಟ್ಟಿ ರೆಡಿ ಆಂಡ್ ಎಟ್ಟಿ ತಗದಿಪ್ಪು ವಿಡಿಯೋ ಇಷ್ಟ ಆನೊಂದು ಲೈಕ್ ಮನ್ಪುಲೆ ಅಂಚನೆ ಸಬ್ಸ್ಕ್ರೈಬ್ ಮಂತೊಂದುಲ್ಲೆ ಪ್ಲೀಸ್ ಶೇರ್ ಅನ್ಪುಲೆ ಇಂದೆಂಕ್ಲೆ ಮನಸ್ಸು ಎಟ್ಟಿ ಸುಕ್ಕ ನುಪ್ಪು ಬಂಗುಡೆ ಫ್ರೈ ಬೊಕ್ಕ ಕಲ್ಲುಲ್ಲ ಫ್ರೈ ಉಂಡು. ಓಕೆ ಫ್ರೆಂಡ್ಸ್, ಎಲ್ಲದ ವಿಡಿಯೋ ಸಿಕ್ಕುವೆ. ಬಾಯ್, ಟೇಕ್ ಕೇರ್.